ಏತ್ ಏತ್ ಗಂಟೆ ಬೋದು ಎತ್ತು ಬನ್ನಿ ಹೆಂಗೆ ಗೊತ್ತುಜಿ ಬಸ್ ಪೋಪಿನ ಎತ್ತು ನಡ್ತಾ ಬೋರಾಪುಜಿ ಬಸ್ ಬೋರಾಪುನು ಎಕ್ಸ್ಪ್ರೆಸ್ ಮುಗ ಮುಳ್ಳು ಸಿಟಿ ಬಸ್ ಸಿಕ್ಕೊಂಡು ಬರೀ ಕಡಿಮೆ ಬಕ್ಕೊಂಜಿ ಮನ್ಪಯಾನು ಕುಡ್ಲ ಊರು ಜನತೆ ಭಾರಿ ಎಡ್ಡೆ ಯಾನು ನೆಕ್ಸ್ಟ್ ಒಂಜಿ 15 ದಿನ ದುಂಬೋರ ಬತ್ತಿತ್ತೆ ಈ ಸ್ಟೇಟ್ ಬ್ಯಾಂಕ್ ಅಲ್ಪ ಎಂಕು ಗುರ್ತಜ್ಜಿ ರಡ್ಡು ಪೊಣಜೋಕುಲು ಹೆಂಗೆ ಸಿಕ್ಕಿರು ಸ್ಟೂಡೆಂಟ್ ನಗಲು ಅಗಳು ಕಾಲೇಜ್ ಹೋಗ್ಬಿನಗಲು ಏನಂಟ ಬಾತೀರಿ ಇರು ತಾನೆ ಇಂಚಿ ಬೊಕ್ಕ ಆಗರು 200 ರೂಪಾಯಿ ಆಗಲೇ ಬರ್ ನೀವು ಒಣಸ್ ಮಾಡಿ ಇರು ಏನು ಪಂಡದು ಎರಡು ಉಂಡು ದುಡ್ಡು ಎಂಕು ಬರ್ಚಿ ವಿದ್ಯೆ ಬಸ್ ನಡು ಬೊಕ್ಕ ಒಂಜಿ ಬಸ್ ಬತ್ತಂಡು ಆಗ ಬಸ್ ಮುಂಚಾರ ಪೋಯರು ಏನು ಬಸ್ ಮುಂತಾರ ಇಂಚಿ ಉಡುಪಿ ಬತ್ತೆ ಅಂಚ ಕುಡ್ಲದ ಜನತೆ ಏನಾನು ಮಿತ್ತು ಭಾರಿ ಅಭಿಮಾನ ಆ ಕುಡ್ಲ ಮಲ್ಪೇಡು ಕುಡ್ಲದಾಗಲಿ ಏರೇ ಬರಾಡಿ ಅನ್ನಡ ಪಾತಾರಿಂದ ಬೋಪುಜರು ಮೀನಿಗೆ ತಂದ್ರೆ ಬರ್ಬೇಕು ಕೆಲವರು ಉಜ್ಜಿರೆ ಧರ್ಮಸ್ಥಳ ಬೆಳ್ತಂಗಡಿ ಕಿಂಜಿಗೋಳಿ ಕಟೀಲು ಬಕ್ಕ ಬಪ್ಪನಾಡು ಮಡಬೈ ಆ ಕ್ಷೇತ್ರದಾಗ ಪೂರ ಬತ್ತನಲ್ಲ ಮೀನಿಗೆ ಎತ್ತೊಂಡಲ್ಲ ಎನ್ನಡ ಪಾತಾರಿಂದ ಹೋಗುಜರು